ನಮ್ಮ ಫ್ಯಾಮಿಲಿಗೆ. ಎಂಗಲ್ ರಡೇ ಜನ ಫಿದಾಡ್ನಿ, ಎಂಗಲ್ ರಡೇ ಜನ ಇತ್ತ. ಕಿನ್ನಿಲ ಕಿನ್ನಿದಲ್ಲ, ಕಿನ್ನಿಲ ಹೊರ ಬರ್ತಾ ಬಂಡ ಬರ್ಪುಂಡ ಬಿದಾಡುಂಡ. ಏ ಬಾಲೆಲ್ಲ ತೋಡದೆ ಅಲ್ಲುವೆ ಅಂಗಿ ಉಪ್ಪುನು ಮೂಲ ಅಪ್ಪುನ ಎಡ್ಡೆ ಅಂಗಿ ಮೂಲ ದೀಪುನೆ. ಚೊನ್ನಿ ಚೊಮ್ಮಿ ಬಾಲೆಲ್ಲ ತೋಡ ಅಲ್ಲ ಅಲ್ಲಿ ಬರ್ಪಂದಿಗೆ. ಏ ನುಪ್ಪು ಯಾಂಕ ಬಿಡುವೆದೆ. ಅಯ್ಯೋ ದಿಕ್ಕ ಬರ್ಸ. ಅಡೇ ಜನ ಜಾಲಿ ರೈಡ್. ಕೊತ್ತೇಪಾಲ್ಡೊಂಜಿ ಮದಿಮೆ ಉಂಟು ಅಂಚ ಎನ್ನೊಂಜಿ ಸ್ಟೂಡೆಂಟ್ನ ಮದಿಮೆ ಇತ್ತುಂಡಿನಿ. ಯಾನ್ ಅಡೆಗೆ ಪೋಪುನೆಟ್ ಇತ್ತೆ. ಎಂಕ್ ಮಸ್ತ್ ಆಸೆ ಉಂಟು ನನ್ನ ಮದಿಮೆ ಪೋಯರೆ. ಒಂಜಿ ಸಾರಿಲ ಗಿಫ್ಟ್ ಮನ್ಪೆರೆ ಇತ್ತುಂಡು. ಯಾನ್ ಅಡೆಗೆ ಪೋಪುನೆಟ್ ಪೋಪುನೊಂದು ಐಡಿಯಾ ಇತ್ತೆ ಮುರಾನಿಡ್ದಿಂಚಿ. ಅವು ಕುಡ್ಲಾಡು ಮದಿಮೆ. ಎನ್ನ ಸಬ್ಸ್ಕ್ರೈಬರ್ಗೆ ಮದಿಮೆಡ್ ನಾಯ್ಸ್ ಉಂಟು, ಮ್ಯೂಸಿಕ್. ಹಾಯ್ ಬಂದೆ ಅಷ್ಟೇ ಬ್ಲಾಗ್ ಎಡ್ಡೆ ಆಗ್ತದೆ. ದಾದ ಬುದಾರು ಅಂತೆ ಎಂಗಳ ಪೊತ್ತೇರೆ ಪಾಲ್ನ ಮದಿಮೆ. ಹಾಂ, ವೀವರ್ಸ್, ಸಬ್ಸ್ಕ್ರೈಬರ್ಸ್, ಎಲ್ಲ ಯೂಟ್ಯೂಬ್ ಫ್ಯಾಮಿಲಿ, ಎಲ್ಲ ಫ್ಯಾಮಿಲಿ, ಇಂದು ಪೂರ ಎಲ್ಲ ಫ್ಯಾಮಿಲಿ. ಎಲ್ಲ ಎಲ್ಲ ಸ್ವೀಟ್ ಸಿಸ್ಟರ್ ಇಲ್ಲ ಮಕ್ಕ. ಇಂದು ಪೂರ ನಮ್ಮದು. ಬ್ರದರ್ ಇಲ್ಲ I ಬಲಿಪ್ಪೆ ನನ್ನ ಸ್ವೀಟೆಸ್ಟ್ ಬ್ರದರ್ ಇಲ್ಲ. ಬಚ್ಚಿ ಬಜ್ಜಿ ಮೇಬೇಕು ಬಚ್ಚಿ ಸೌಮ್ಯ ಬೊಡಿಪಾಯಲ್ಲ. ಎನ್ನ ಬಾಬು ಅಂತಲೇ ಎನ್ನ ಬಾಬು, ಎನ್ನ ಬಾಬು, ಎನ್ನ ಬಾಬುದೇ ಅಕಲ್ಲ ಕ್ಯಾಟ್ರಿಂಗ್ the free add. ಹೂ ಕ್ಯಾಟ್ರಿಂಗ್ ಐಡಿಯಲ್ಲ. ಓ ಹೆಂಗ್ ಐಡಿಯಲ್ಲ ಒಲ್ಪ ಒಲ್ಪದ ಕೊಂಚಾಡಿ. ಓ ಕೊಟ್ಟಾರ. ಓ ಎಲ್ಲ ಪಪ್ಪನ ಊರು. ಈಗ ಪೂರ ಮೋನೆ ಯೂಟ್ಯೂಬ್ ಬರ್ಪುಂಡಾವೆ. ಮಲ್ಲೆ ಜತೆ ಮಲ್ಲೆ ಜತೆ. ಫಾರಿನ್ ಗತಿ ಯೂಟ್ಯೂಬ್ ಯೂಟ್ಯೂಬ್ ಸೊ ಎಜ್ಜಿ. Last time recipe channel ಕಲಿತ ಕಲಿತ ವಿಡಿಯೋ ಅಂತಿದ್ದ ಮುಂಚೆ ಬೊಂಡಗನೆ ಅಂಚೆ ಬೊಂಡ ಇಜ್ಜಿಂಡ ಕೋಲ್ಡ್ ಪರ್ಕ. ಬನಾನಾ ಉಂಟು, ಸ್ಟ್ರಾಬೆರಿ. ಎಂಚುಕ್ಕೋ ಎಂಚುಕ್ಕೋ ಎಂಕು ಚಪ್ಪೆ ಸೋಡಾ ಅವಿಯೆ ಇಜಿನ ಶುಂಠಿ. ಚಪ್ಪೆ ಸೋಡಾ ಉಂಟೆ. ಜಿಂಜರ್. ಚಪ್ಪೆ ಸೋಡಾ, ಸೋಡಾ ಸರ್ಬತ್ತು. ಓ ಅತ್ತ ಕೊನೆಯರೆ ಏಪಲ ಎಂಕುಲು ಇಂಚ ದುಂಬು ಇಂಚ ಫಂಕ್ಷನ್ ಪೂರ ಪೋದು ಬತ್ತಂಡ ಇಂಚ ಪಿದಾರ್ದಿತ್ತಂಡ ದುಂಬ ಒಂಜಿ ಆ್ಯಪ್ ಇತ್ತಂಡ ಟಿಕ್ ಐಕಡು ವೀಡಿಯೋ ಪೂರ ಮಂತೊಂದಿತ್ತ. ಇತ್ತೆ ಯಜಮಾನ್ರು ಬತ್ತಿ ಕೂಡಲೇ ಕೊರಗಜ್ಜ ನಡೆ ಪೋಯೆರ್ ಅವಲಿನಿ ಅಗೆಲುಂಡು. ಅಂಚ ಬೊಕ ಮೆಗ್ದಿನಕುಲು ಪೋಪೆ ಬಂದಿತ್ತೆರ್ ಪೋಡ್ಚಿ ಆರ್ಲ ಬನ್ನ ರಾತ್ರಿ ಆಪುಂಡು ರು ಆಪುಂಡು ಪಂಡೆ ಕುಲ್ಲು ಬೊಕ ಬೇರ್ಲ ಆಡ ಪಂಡೇರು ಕುಲ್ಲು ಕುಲ್ಲೆಲೆ ನೀ ಕುಲ್ಲುಲೆ ಅಂದೆ ಅಂಚೆನಿ ಕುಲ್ಲುವೆರ್. ಬೊಕ ದಾದ ಪಂಡ ಆ ಎನ್ನ ಇನಿ ಒನಸ ಅವ್ಲು ಯಾನು ಪೋಡು ಪಂದೆ ಎನ್ನಿನಿ ಸ್ಟೂಡೆಂಟ್ನ ಮದಿಮೆಗ್ ಪಂಡ ಇಂದು ಮದಿ ಮೇರ್ ಪೋವೆರ್ ನೆಂತೊಂದಿತ್ತೆ. ಬೊಕ ಏತ್ ಪಂಡಲ ಫ್ಯಾಮಿಲಿ ಫಂಕ್ಷನ್ ಅತ್ತ ಇಂಬೆರ್ ಬೊಕ ಬಲ ಬಲ ಪಂಡೇರು. ಅಂಚ ಸ್ಟೂಡೆಂಟ್ನೆಗ್ ಮಲ್ಲೆಜ್ಜಿ ಅಲೆ ಗಿಫ್ಟ್ ಕೊರ್ದು ಕಡುಪುರು ಬೊಕ ಸಾರಿ ಪಂದೊಂಜಿ ಮೆಸೇಜ್ ಪಾಡು ಅಂಚ ಬೊಕ ದಾದ ಅನ್ಪುನು ಫ್ಯಾಮಿಲಿ ಫಂಕ್ಷನ್ ಪೋದೈತೆ. ಆಂಡ ಫ್ಯಾಮಿಲಿ ಫಂಕ್ಷನ್ ಪೋದತ್ರ ಮಸ್ತ್ ಖುಷಿ ಆಪುಂಡು ಮಾತೆರ್ನವರ ತಿಕ್ಕುದಾನಗ. ಅಂಚ ನಾನಾಯ್ತ ಕಂಟಿನ್ಯೂಸ್ ಫಂಕ್ಷನೇ ಫಂಕ್ಷನ್ ಉಂಡು. ಯಾನು ಚಾನಲ್ ಮಲ್ತಿ ಬೊಕ ಫ್ಯಾಮಿಲಿ ಫಂಕ್ಷನ್ ಆತುಜಿ ಒಂಜಿ ಆದಿತ್ತು ನಾನಿ ಬಯಕೆ ಐಡ್ದು ಬೊಕ್ಕ ಅವು ಒಂಜಿ ಡೆತ್ ಆಂಡ್ ಭಾವನ ಐಡ್ದು ಬೊಕ್ಕ ಉಲ ಫಂಕ್ಷನ್ ಆತುಜಿ ಆತುಜಿ ಪಂಡ ಕೆಲವು ಆಯಿನೆಕ್ ಪೂರ ಯಾನ್ ಪೋತುಜಿ ಪೋಯರ ಆವಂದಿನ ಸಿಚುವೇಶನ್ ಪೂರ ಇಪ್ಪುನಾಗ ಹಿಂಬೆರ್ ಪೋದು ಬೈದೆರ್ ಅಂಚ ಪೂರ ಆತುಂಡು. ಒಂಜಿ ಫಂಕ್ಷನ್ ತಿಕ್ಕುಂಡು ಅಂಚ ತುಕ ದೇವೆರ್ ನಿಶ್ಚಿತ ನನ್ನ ಲೈನ್ ಬೈ ಲೈನ್ ಫಂಕ್ಷನ್ಸ್ ಉಂಡು ಪೂರ ನಿಕ್ಲೆ ಇಂಟ್ರೊಡ್ಯೂಸ್ ಮನ್ಪೆ ವೀಡಿಯೋಸ್ ಪಾಡ್ವೆ ತೂ ಒಂದು ಪ್ಲೇಕ್ ಎಂಜಾಯ್ ಮಾತ ಪನ್ ಕೇನೊಂದಿತ್ತಾರತ್ತ. ಬೊಕ ಒಂಜೇ ರೂಟ್ ಆಂಡ ರಡ್ಡು ಮದಿಮೆಲ್ ಅಟೆಂಡ್ ಮಂತುದೊಲಿ ಇಂದೆನ ಸ್ಟೂಡೆಂಟ್ನ ಮದಿಮೆ ಕುಡ್ಲಡ್ ಅವ್ಲ ಓಲ ಕುದ್ರೋಳಿದ ಉಲಾಯಿ ರಿಕ್ಷಾಡ್ ಪೂರ ಪೋಡ ಎಂಕ ಒಂದಜಿಲ ಒಂದಿತ್ತೆ ಅಂಚ ಉಂದೂನು ಮದಿಮೆ ನಮ್ಮ ಕೈತಾಳ ಅಂಚ ರಡ್ಡು ಮದಿಮೆಲ ಪೋದು ಬರ್ರೆ ಬಂಗಾಂಡ್. ದೊಂಬುಗು ಪೋದು ಬಚ್ಚಿದ್ ಪೋಂಡು ಬಾಜೆಲ್ ಪಂಡ ಬಾಜೆಲ್ ನೀರೇ ಪರ್ಕಂದ ಆಪುಂಡು ಒಂಜಿ 2 ಲೀಟರ್ ನೀರು ಒರನೆ ಕುತ್ತ ಬತ್ತುಗಂದ ಆಪುಂಡು. ಯಾನ್ ಬಚ್ಚಿದ್ ಕುಲೋಂದೆಲ ಎನ್ನ ಸೀರೆನು ಎನ್ನ ಅಪ್ಪೆ ನುಂಗಾವೊಂದುಂಡು ಎನ್ನ ಸೀರೆನು ಆ ಅಲ್ಲ ಕಿನ್ನಿ ಮೋತೆ ಪಪ್ಪು ನೀರು ಬಾಲೆ ಪಾಪ ಎನ್ನೊಟ್ಟಿಗೆ ಬರ್ಪುಂಡು ಅಂಗಿ ಪಾರ್ದಂಡು ಸುರುಟು ಪನ್ನಡ ಅಕ್ಲು ಮಾತಿಜ್ಜನೆ ಬರ್ಪುಜಿ ಅಣ್ಣೆ ಬರ್ಪೇರಾ ಅಮ್ಮ ಬರ್ಪೇರಾ ಅಕ್ಕ ಬರ್ಪಲ ಅಂದ್ ಬೊಕ ಪಿದಾರ್ದಂಡು ಅಲ್ಲ ಚೈನ್ ಕಾಜಿ ಒವ್ವುಲಜ್ಜಿ ಮೂಲು ಪೂರ ಬಂಗಾರಲ ಇಲ್ಲ ಉಂಡು ಬಂಗಾರಲ್ಲ ಬುಡ್ಕ ಅಂಗಿಲ ಅದತ್ತೆಡ್ಡ ಅಂಗಿಲು ಉಂಡು ಐನ್ ಪೂರ ಒಂಜಿ ಅಂಗಿ ಮೂಲು ದೀಪು ಜಾಗ ಅಂಚೇನೆ ದೀಪು ಮೊಕ್ಲು ಓಡೆ ಪೋನಲ್ಲಿ ಇಜ್ಜನಲ್ಲ ಅಂಚಿನ ಅಂಗಿ ಪೂರ ಪಾಡುಜೆರು ಬಡ್ಡೆಗ್ ಐಕ್ ಕೋಲಾಗ ಫಂಕ್ಷನ್ ಪೂರ ದೆತ್ತಿನ ಅಂಗಿ ಅಂಚನೆ ಕಬಡ್ಡು ಬೊಕ್ಕ ಏರೆ ಕೊರ್ಪು ವೇಸ್ಟ್ ಅದ ಅಂಚ ಅಂಗಿ ದೆತ್ತದು ಒಂಜೊಂಜಿ ಅಂಗಿಗೆ 2 ಸಾರ 3 ಸಾರ ಇಜ್ನಲ್ಲ ಬನಿ ಅಂದು ದೆಪ್ಪುಡು ಬನಿ ಅಲ್ಲ ಬೊಕ ಎಂಚಿನ ಬೊಕ ಆ ಪೊಪ್ಪ ಚಾ ಮಂತೊಂದುಲ್ಲೆರ್ ಎನ್ನ ಬಂಗಾರ ಮುಲ್ಲೋಟೆ ಪೂರ ದೀವೊಂದುಂಡು ಚಾ ಪರ್ರೆ ಆಂಡೆ ಪೊಪ್ಪನ ಚಾ ಆಂಡೆ ಮೇರು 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 ಒಂಜೇ ಬಿಸ್ಕಿಟ್ ಕಂತಿನ ಪಂಡಿರು ಹೂ ಬಿಸ್ಕಿಟ್ ಬೋಡು ಜೋಕ್ಲೆಗ್. ಜೋಕ್ಲೆಗ್ ಪ್ಯಾಕೆಟ್ ಆಯ್ತುಲ. ದೀಪಾವಳಿದ ಪಟಾಕಿ ಬಿಟ್ಟ ಸುರಾಂಡ್ ಅಲ್ಲ ಹೂ ದೇವರೇ ಬಾಲೆ ದೇವರೇ. ಹಾ. ಯಪ್ಪ ದಾದೆ ದಾದೆ ಎತ್ತುಂಡವನು ದಾದೆ ದಾದ ಮಗ ದಾದೆ ಮಗ ಓಲು ಅಂಬನೆ ಅವೇನು ಅಪ್ಪೆನ್ ಪಿದಾಯಿ ಬಾಡ್ನಿ ಅಲ್ಲಿ ಬೊಟ್ಟೊಂದುಲ್ಲಲ್ಲ ಅವಳು ಅಲ್ದಾನೆ ಬಾಲೆ ಹಪ್ಪಿನಿ ಕೇರ್ಲೆ ದಾದೆ ಬಾಲೆ ಹಪ್ಪಿನಿ. ಇಲ್ಲಿ ಕಾಂಡೆ 7 ಗಂಟೆಗೆ ಆನ್ ಆಗ್ತದೆ ಟಿವಿ. ಪುನೀತ್ ರಾಜ್ಕುಮಾರ್ ಎನ್ನ ಮೈತಿನ ಮಲ್ಲ ಫ್ಯಾನ್ ಪುನೀತ್ ರಾಜ್ಕುಮಾರ್. ಕಾಂಡೆ ಹಿಡ್ದಿದ್ದು ಒಂದು ಬೇರೆ ಲಾಸ್ಟ್ ಮುಟ್ಟ ತೂಯೇರು ಗುರಿಕ್ ಮಣ್ಣು ಪುರ ಪಾಡ್ನೆಟ್ಟ ಬೊಕ್ಕ ಇಜ್ಜಿ. ಆಯ ನನಲ ತೂವೊಂದುಲ್ಲೆ, ನನಲ ತೂವೊಂದುಲ್ಲೆ, ಆಯನ ಮುಗಿದುಜಿ. ಎಂಕಲ ಮೂವೀಸ್ ಇಷ್ಟ ಮಸ್ತ್. ನಿಕ್ಕೆ ಇಷ್ಟ ಅದೇ ಪವರ್ ಸ್ಟಾರ್ ಮೂವೀಸ್ ಇಲ್ಲ ಮಲ್ಲ ಮೋಲ್ಲ ಒಂಜಿ ಆಜೆ ಗಂಟೆ ಕುಲ್ಲ ಟಿವಿ. ಚಾಕ್ಲೇಟ್ ಯಾರಾದ್ರು ತಿಂದಿದ್ದೀರಾ? ಇದು ಚಾಕ್ಲೇಟ್. ದಾದಾ ಅಂಡ್ ಬಂಗಾರು. ಚೋನಾ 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 ಏ ಚೋನಾ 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 ಚೋನಾ. ಯಾನ ಮುರಾಣಿಪುರ ಸೋನನ್ಪುರ ತೋಷ್ಪತಿಜಿ ಸೋನು ಸಿಂಬನ್ಪುರ ಐಕ್ ಏರ್ ಒಂಜಿ ರಡ್ಡ್ ಮೂಜಿ ಜನ ಕಮೆಂಟ್ ಮಾಡ್ಜೆ ಸೋನುನ್ ದಾನೆ ತೋಷ್ಪೋಜರು, ಸೋನುನು ಮಸ್ತ್ ಮಿಸ್ ಮಲ್ತೊಂದುಲ್ಲ. ಸೋನಾ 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 ಅಂದ್ ಓಲ್ಲಲ್ ಸೋನಾ ಸೋನು ಓಲ್ಲಲ್ ದರ್ಶ. ಫ್ಯಾನ್ ಫ್ಯಾನ್ ಏ ಶೋನಾ ಉಮರಡಿ. ಚೆಂಡು ಕಪ್ಲೆ ಪಾಂಡೆ ಬೆಟ್ಟ ಸಿಂಬಾಗ ಚೆಂಡು. ತೂಲೆ ದಿಯಾ ಪಿದಾಡ್ ಕುಲ್ವೆ ಪಂಡದು ಪಿದಾಡ್ನಿ ತುಲೆ ಎಂಕ್ ಕುರು ಆಪುಂಡು. ದಿಯಾ ಕೂಚುಜಾರೆ ದೊಡಮ ಗುರು ಆಪುಂಡು. ದೊಡಪ್ಪಿರನ್ ಕೂಚರೆ ಪಂಡದು ಪೋಯಿನತ ಕೂಚುವೆ ಪಂಡರು. ತೂಲೆ ಎಂಕ್ ಕುರು ಆಪುಂಡು. ತೂಲೆ ನ ಕಿನ್ನಿ ಪಿದಾಡ್ನಿ ತೂಲೆ ಬುಚ್ಚಿಯ ಮತ್ತೆ ಪೂರ ಪಿದಾಡ್ದಲಾಂಡ್. ಹಾಯ್ ಸೊಲ್ಮೆಲು ಮಾತೆರೆಗ್ಲಾ. ಯಾನ್ ಪಿದಾಡಿಯೆ. ನನ್ನ ದೀಪಾವಳಿಗೆ ಬರ್ರೆ ಆಪುಜಿ, ಅಕ್ಕಗೆ ಶಾಲೆ ಶುರು ಆತುಂಡು. ದೀಪಾವಳಿ ಬರ್ರೆ. ಅಂದ ಅವೇ ಬೇಜಾರು. ಈ ಒಂಜಾರು ವರ್ಷ ರಜೆ ಆಯ್ತದ ಈ ದೀಪಾವಳಿ ಟೈಮ್ ಸ್ಟಾರ್ಟ್ ಆಂಡತ ಸ್ಟಾರ್ಟ್ ಆಳತ್ತ. ಒಂಜಿ ದೀಪಾವಳಿ ಒಂಜಿ 2 ದಿನ ರಜೆ ಕೊಡ್ತೇವೆ, ರಜೆ ಐತಿ ಒಂಜಿ ದಿನ. ಹ? ಮೆರ್ನ ಮೀನ್ ಬಾರಿ ಪಿರಿಯ. ಮೆರ್ನ ಮೀನ್ ಬೊಡ್ಚೆಂಗ್ಲು ಎಂಗ್ಲು ಏಪ ಬತ್ತನಲ್ಲ ಮೆರ್ನ ಮೀನ್ ದೊತನುಜ. ಭಯಂಕರ ಪಿರಿಯ ಮೆರ್ನ ಮೀನ್. ದೊತೊಲ್ಲೆ ದೊತೊಲ್ಲೆ ಅಂದ್ ಒತ್ತಾಯ ಮಲ್ಪುನ ಅದ ಸೀದಾ ಪೋಯಿನ ಅಕ್ಕ. ಈರ್ ಕಮ್ಮಿ ದಾಲ ಕೊರ್ಪುಜಾರ್ ಬೊಕ ದಾಯೆಗ್ ಕುಡ ಕುಡ ಬರ್ಪಿ ನೀರು. ಆ ಇರ್ ಭಯಂಕರ ಪಿರಿಯಾಡು ಮಾರುವಾರು ಇರೇತು ಲಾಬಾಡ್ ದೀಪಾರು ಇರೆಗ್ ಆ ಇರೆಗ್ ಏತು ಲಾಬಾಡ್ ದೀಪಾರು they ಅಕ್ಕ ಪುದರ್ದಾದೆ ಇರ್ನ ದೋಪ ಆ ದೋಪನ ಪುದರ್ದಾದ ಮನ್ಲೆಗೆ ಆ ದೋಪನ ಪುದರ್ದಾದೆ ದೊಡಮನ ಪುದರ್ದಾದೆ ಆ ಅಚ್ಚಿ ಅಚ್ಚತ್ತಿ ಲಕ್ಷ್ಮಿ ಲಕ್ಷ್ಮಿ ಪಲ್ಲೆ ದೊಡ್ಡಮ್ಮನ ಪುದರ್ದಾದೆ ಪಲ್ಲೆ ಆ ಅಮ್ಮನ ಪುದರ್ದಾದೆ ಆ ಗುದ್ದು ಎತ್ತೆ ಪೂರೈಕ್ಲ ಅಚ್ಚಿ ಅಚ್ಚಿ ಪಂಡ ಭಯಂಕರ ಪಿರಿಯ ಮೇರ ನೀನು ಏರ್ಲದ ತನ ಮೇರ ಅವ್ಳು ಬೋಟ್ ಉಂಡು ಪೆಜಿದ ಕನಪಿನ ಅಲ್ಪ ದಕ್ಕಿನ ಬೊಕ್ಕ ಒಂಜೆಗೆ ನಾಲ್ ರೇಟ್ ಪನ್ಪುನು. ಭಯಂಕರ ಮೀನ್ ಮಾತ್ರ ಫ್ರೆಶ್. ಆ? ಮೀನ್ ಅಡ್ಡೆ. ಮೀನಿಂಜ ಫ್ರೆಶ್ ಅಲ್ಲೇ ಪೂರ ಬಾಡದ ಮೇರಿ ಕಟ್ಟುದುಂಡು. ರಾಜ ಅವೇನೆ ಅಲ್ಲ ಅವತುಲ ನೂರುನು ಅವು ಎಂಕಲ್ಲ ಬುಲೆಟ್ ಎಂಕುಲ ಕಡೆ ಪೋಯಿನಾತ ದೊಡ್ಡಪ್ಪಲ ದೊಡ್ಡಮ್ಮಲ ಹಾ ಎಂಕಲ್ಲ ಬುಲೆಟ್ ಆತದೆ ಜುಮ್ಮಿ ಎಂಕಲ್ನಾತ ಹಾ ಬೊಕ್ಕ ಖಾನ ಈ ಅನ್ಬುಡ್ದು ಕಂತಕೋರು ಬುಲೆಟ್. ಹಾ ಆಯ್ ಡ್ರೈವಿಂಗ್ ಪೋನ ಪೆರಂಗಾಯ್ ತಿನ್ನೊಂದು ಪೂಂದು ಕುಲ್ಲು ಪಂಡ ಕುಲ್ ಸಡನ್ ಪಿದಾಡಿಯರು ಸಡನ್ ಪಂಡ ಆಯ್ಗ್ ಬಂಗ ಅಪ್ಪಣ ಆಯನ ಕೆಲವು ಬೇಲೆ ಅಂಚ ನಾನು ಇಂಕ್ಲು ರೆಡಿ ಜನ ಅಪ್ಪೆಲ್ಲ ಮಗೆಲ್ಲ ಯಜಮಾನ್ರು ಬನ್ನೆಟ್ ಎನ್ನೊಂಜಿ ಈ ವಾರ ಒಂಜಿ ಇತ್ತೆ ಕಮೆಂಟ್ ಪಾಡ್ಯಾರ ಅಕ್ಕ ಎಂಕುಲು ಇನ್ನು ಅಜ್ಜ ನಡೆ ಪೋಪ ಈರ್ ಬರ್ಪಾರ ಯಾನ್ ಬರ್ಪುಜಿ ಯಾರು ಪೋಯೆರು ಕಮೆಂಟ್ ರಿಪ್ಲೈ ಕೊರಿಯನ್ ಇನಿ ಅಲ್ಪ ಅಗೆಲಂದು ಪಂಡೆ ತೆಕಾಡೆ ಅಂಚ ಯಜಮಾನ್ರು ಬನ್ನ ಪತ್ತ ಆಪುಂಡ ಪತ್ತಾರೆ ಆಪುಂಡ ಪತ್ತೊಂಜಿ ಆಪುಂಡ ಗೊತ್ತುಜ್ಜಿ ತೆಡಿಲು ಗುಡು ಗುಡು ಸುರಾಂಡು ಇಂಚೆನೆ ಕೋಡ ಅಜ್ಜ ಕೋಡಲಂಚೆರೆ ಜೋರು ಮಿಂಚಿ ತೆಡಿಲು ಪೂರ ಸುರಾಂಡು ಬೆರ್ಲ ಇಜ್ಜಾಂಡು ದಿನಕ್ಲ ಬರ್ಪಂಡ್ರ ಅಂಚ ಮೆಹಂದಿಗ್ಲ ಪೋತುಜಿ ಪುನಮಲೆ ಬೊಲ್ಲ ಬೊಲ್ಲ ಬಯ್ಯಾನಗ ಬರ್ಸ ಬೊಲ್ಲ ಸೋನಾ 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 ಕೊಕ್ಕದಿಂದರೆ ಹಾ ಬೊಟ್ಟು ಪಾಡಿಯರ ಇನಿ ಕೂಡ ಮಕ್ಕಳು ಮೇರ್ ಪಿದಾಡಿಯರ್ ಗ್ಯಾಸ್ ಲೈಟ್ ಬತ್ತೊಂದು ಓಡೆ ಅಣ್ಣ ಗ್ಯಾಸ್ ಲೈಟ್ ಪತ್ತೊಂಟು ಪಿದಾಡಿಯಾರು. ಬಾರಿ ಉರು ಉರು ಆಪುಂಡು ಇಂಬೇರು ಇಂಬೇರು ಇಜ್ಜಿನ ಇಜ್ಜಿನಲ ಉರು ಆಪುಂಡು ಐಕ ತಕ್ಕ ಅಕುಲ್ಲ ಇತ್ತದು ಪೋಯಿನ ಮಸ್ತ್ ಉರು ಆಪುಂಡು ಬೋರ್ ಬೋರ್ ಆಪುಂಡು ದಾಲ ಬೇಲೆ ಇಜ್ಜಿ ಪೂರ ಬೇಲೆ ಮಂತುದನು ಪೊಣ್ಣು ಪೂರ ಪಂಡ ಪೂರ ಬೇಲೆಲ ಮಲ್ತದ ಬಾಜನ್ ದೆಕ್ಕುನ ಬಾಜನ ಪೂರ ಒತ್ತರದಿದ್ದು ಕಜಿಪು ಪೂರ ಬೆಚ್ಚ ಮಂತದು ಪೂರ ಅಡಿಪ್ಪುನ ನೆಲ ಒರಸುನ ಕುಡಮೂಲು ಕುಂಟು ಪೂರ ಹೂವೆ ಮಂಚ ಮಡಿತು ಮಡಿತು ಸಟ್ಟು ಮಂತು ಹೋತ ಹಾಲಿತ್ತಾಳ್ಡ ಅಂಚೆನೆ ಬಚ್ಚಿದು ಪೋದಿಪ್ಪು ಪಾಪ ಪಂಡ ಯಾನ್ ಕಾಂಡೆನೆ ಕಾಂಡೆನೆ ಒಂಚೂರು ಬೇಲೆ ಮಂತನಾಗ ಬಚ್ಚುಡು ಬಚ್ಚುಡು ಬೆರಿ ಬೇನೆ ಕೂಡ ಪನೊಂದಿತ್ತೆ ಪೂರ ಮಂತು ಹೋತಲ್ಲ ಮತ್ತೆ ಇತ್ತೆ ಮುಟ್ಟಿಯರಿಗೆ ಅಕ್ಕಲ ಅಕ್ಲೆಲ್ಲ ಚೂರು ಚೂರು ಬರ್ಸ ತಿಕ್ಕಂಡಿಗೆ ಅಂಚ ನಾನು ಇತ್ತೆ ಬೇರೆ ಬನ್ನೇಟ ಎಂಗ್ಲೆ ಉಲಾಯಿ ಬಾಯರ್ಲ ಮನಸರ್ಪುಜಿ ಬಿದಾ ಎಂಗುಲು ಆವ್ ಈ ವ್ಲಾಗ್ ರೆಡಿ ಮುಗಿಪುಗನ ಅಂದ್ ದಾದ ಇನ್ನೊಂಜಿ ದಿನ ಹಿಂಗೆ ಭಾರಿ ಖುಷಿತ ದಿನ ಖುಷಿದ ದಿನ ಪಂಡ ಯಾನ್ ನಮ್ಮ ವಿಶ್ ಮನ್ಪೆರೆ ಲೈನ್ ಗುಂತು ಅದ ಮದಿಮಾಲ್ ಮದಿಮೆ ಲೈನ್ ಗುಂತು ನಾ ಉಂತು ಆಗ ಬತ್ತದ ಕೆಲರು ಒಂಜಿ ಸೆಲ್ಫಿ ಜೋಕುಲ್ಲ ಒಂಜಿ ಸೆಲ್ಫಿ ಒಂಜಿ ಸೆಲ್ಫಿ ಮಲ್ಲಾಕುಲ್ಲ ಒಂಜಿ ಸೆಲ್ಫಿ ರಶ್ಮಿ ಪ್ಲೀಸ್ ಅಂದ್ರ ಬಂದಾಗ ಮಸ್ತ್ ಖುಷಿ ಆವೊಂದು ಏತ್ ಜನ ಬೊಕ ಕುಲ್ದುಪ್ಪುನಾಗಲ ಪಂಡ ನಡು ಸರ್ಕಲ್ ಈಗ ಫ್ಯಾಮಿಲಿ ಸರ್ಕಲ್ ಅದು ಕುಲ್ದಿತ್ತ ಕುಲ್ದಿಪ್ಪುನಲ ಮಸ್ತ್ ಜನ ಯಾನಕಲ ಮಿಡ್ಲಿರ್ದು ಪೂರ ಸೈಡ್ಗೆ ಉಂತುದು ಸೆಲ್ಫಿ ದೆಪ್ಪೆರೆ ಪೋಪುನು ಬೊಕ ಎನ್ನ ಪೂರ ದುಂಬುದ ಮದಿಮೆ ಆಪಿನ ದುಂಬುದ ಪೂರ ಕೆಲರು ಪೂರ ತಿಕ್ಕಿರ ಕುಲ್ಲ ಪೂರ ಒರ್ತಿ ಮೊಬೈಲ್ ಕೊರ್ತುಂದೆ ಅಲ್ಪ ಕೈತಲ್ದಿಲ್ಲದಕಲ್ನ ಪೂರ ಮೊಬೈಲ್ಡ್ ಬರ್ಪುಂಡು ಎನ್ನ ಮೊಬೈಲ್ಡ್ ಬರ್ಪುಜೀರ್ನ ಅಂದ್ ಪಂಡ ಅಲ್ಪ ಕರ್ಲ ಮೊಬೈಲ್ಡ್ ಇಂಚ ಇಂಚ ಮನ್ಪು ಇಂಚ ಇಂಚ ಮನ್ಪು ಅಂದ್ ಪಂಡೆ ಬೊಕ ಮಲ್ತಾಲ್ ಐಕ್ ಅಕುಲ್ಲ ಪನ್ಪುನು ಎನ್ನ ಫ್ಯಾಮಿಲಿದಕುಲು ರಡ್ಡ್ ಜನ ಇತ್ತೆರತೆ ತೋಜ್ಪಾಯ ಎನ್ನ ಮೆಗ್ದಿನ ಮೆಗ್ದಿನಕುಲು ಪಂಡ ಎನ್ನ ಬ್ರದರ್ ಇನ್ ಲಾ ಮದಿಮೆ ಆದ್ ಬೈದಲ್ಲ ತಾಲ್ ಮೈತಿನ ಬೊಡೆದಿ ಮೆಗ್ದಿ ಆಪುಜ ಮೆಗ್ದಿನ ಮೆಗ್ದಿನಕುಲು ಅಂಚ ಅಕುಲು ಅಕ್ಕುಲು ಅಕುಲ್ಲ ಪನ್ಪುನ ಅಂದ್ ಇಜ್ಜನಲ್ಲ ಮಾತೆರ್ಲ ಪನ್ಪೆರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಈರ್ ಪನ್ಪುಜರ ಅವು ಕೆಲವೆರ್ ಗೊತ್ತುಪ್ಪುಜ ಈರ್ ಪನ್ಲೆ ಅಂದ್ ಪನ್ಪುನು. ಅಂಚ ಕ್ಯಾಟ್ರಿಂಗ್ದಲ್ಲ ಅಂಚೆನೆ ಅಕುಲು ವನಸ್ ಉಪ್ಪುನು ಮೂಲ ದೆಪ್ಪುಲೆ ಕ್ಯಾಟ್ರಿಂಗ್ ದಕಲ ದೆಪ್ಪುಲೆ ಅಂಚ ಕೆಲವು ಎನ್ಕರೇಜ್ ಮನ್ಪುನಾಗ ಬೊಕ್ಕಲ ಖುಷಿ ಆಪುಂಡು ನಮಕ್. ಅವೆ ಕೆಲವೆರ್ ಕೆಲವೆರ್ ಅಣ್ಣ ಈ ಎಂಚಿನ ಕರ್ಮ ಇಡೀ ವೀಡಿಯೋ ದೆಪ್ಪುನು ಅತ್ ಅಂಚ ಪಂತುಜೆರ್ ಎಂಕ್ ಏರ್ಲ ಯಾನ್ ಪಂಡುಂಡ ಗೆನ್ಪುನು ಜಂಡ ಪಂತುಜೆರ್ ಏರ್ಲ ಅಂಚ ಮಿನಿ ಪಂಡೆರ್ ನಮಕ್ ನರ್ವಸ್ ಆಪುಂಡು ನಮ ಒಂಜಿ 5 ನಿಮಿಷ ದೆಪ್ಪುನಕುಲ್ಲ ಅಕುಲು ಪಂಡೆರ್ ಅತ್ತ ಪಂದ್ ಬೊಕ್ಕಲ ಎನ್ನ ಎನ್ನ ಅಂಚಿನಕುಲು ಎನ್ನ ಗುಣತಕುಲು ಪಂಡಿನ ಕಾಂಡ್ಲೊಂಜಿ 2 ನಿಮಿಷ ಆಂಡ ದೆಪ್ಪು ಪಂದ್ 2 ನಿಮಿಷ ದೆಪ್ಪು ಆಂಡಲ ಒಂಜಿ 5 ನಿಮಿಷ 2 ನಿಮಿಷ ದೆಪ್ಪು ದಾದಾಂಡ್ ಸೋನಾಗ್ ಪೆರ್ಚಿ ಕಟ್ಟುನು ಉಮಿಲಿಗ್ ನೆರ್ಪುನು ಅಂಚ 2 ನಿಮಿಷ ಆಂಡ ದೆಪ್ಪು ದೆಪ್ಪು ಯಾನ್ ಅಂಚ ಆಂಡ ಇಂಗ್ ಉಂದು ಬೊಕ್ಕಲ ಮುಕ್ಲು ಎನ್ಕರೇಜ್ ದೆಪ್ಪುಲೆ ದೆಪ್ಪುಲೆ ಪಂದ್ ಮಸ್ತ್ ಖುಷಿ ಆಂಡ್. ನನಲ ಪನ್ಪುಂಡು ನಲ್ಲನ ದಿನ ಉಂಡು ಅತ್ತ ಪನೊಂದು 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 ಪೋಪೆ ಇನಿಯೇ ಪೂರ ಪನ್ನುಂಡ ವ್ಲಾಗ್ಲ ಮಲ್ಲ ಆಪುಂಡು ಬೊಕ ನಿಕ್ಲೆಲ ಕೇಂದ್ ಕೇಂದ್ ಬೋರ್ ಆಪುಂಡು ಐಕ್ ನಮ ಈ ವ್ಲಾಗ್ ಇಡೆ ಮುಗಿಪುಗ ಎಲ್ಲ ತಿಕ್ಕುಗ ಎಲ್ಲದ ವ್ಲಾಗ್ ಟೇಕ್ ಕೇರ್ ಬಾಯ್. ಕೋಡಂಜಿ ಏನ್ ನಾನು ಬರ್ತ್ಡೇ ವಿಶಸ್ ಇತ್ತು ಮರತ್ತನ್ ಕೆಲವು ಕಮೆಂಟ್ಸ್ ಎಲ್ಲ ಓದುದು ಕೆಲವು ಕಮೆಂಟ್ಸ್ ಎಲ್ಲ ಓದು ನಮ್ಮೆಲ್ಲ ಮುರಣಂಜಿ ಗಡಿಯಾರದ ಆಗ್ತದ ಮೂಲೊಂಜಿ ಆಯ್ನ ಒಂಜಿ ಓಡ ವಚ್ಚುನ ಕೋಲುಂಡದ ಅವೇನು ಕೊನ ಪುರುಲೈ ಗೋಡೆ ಮಿತ್ತ ದೀಪುನು ಅವೇ ಅಂಚ ಒಂಜಿ ಗೋಡೆ ಇತ್ತು ಎಂಕ್ಲೆ ಇಲ್ಲೋ ಕೆಲಗ್ ಪೂರ ಕೆಲವರು ಪೂರ ಆರೊಂಜಿ ಎಂಕಲ ಕಾಲೇಜಿದ ಮಾಸ್ಟ್ರ ಅಕ್ಕ ಕಾಲೇಜ್ದ ಮಾಸ್ಟ್ರ ಮ್ಯಾಮ್ ಅದನ್ನೊಂಜಿ ಕೊಡ್ತಿನ ಗಡಿಯಾರ ಇತ್ತು ನುಲಾಯ್ ಅವೇನು ಬು ತಿರ್ತು ಬಾರ್ದು ಪುಡಾತದ ಪೋತೆ ಪುಡಾತದೆ ಅಂಗಲ ಇಲ್ಲೋ ಕೆಲಗ್ ದಾಲ ದಿಯರಿ ಜನ ಆಂಡಲ ಕೆಲವರು ಇಲ್ಲೋ ಕೆಲವು ಒಂಜಿ ಮೋಕೆಡ್ ಇಂದು ಗಡಿಯಾರ ಪೂರ ಕನಪೇರತ್ತ ಕೆಲವರು ದೇವೆರ್ನ ಅಂದು ಕನದೆರೆ ಶೋಕೇಸರ್ ದೀಪುನ ಮೂರ್ತಿಲು ಪೂರ ಅಂಚ ಅವು ಪೂರ ಅವು ಪೂರ ಜೋಕುಲು ಗೊಬ್ಬುದು ಪೂರ ಕೆಲವು ಪೂರ ಗೊಂಬೆಲ ಅವು ಉಂದು ಪೂರ ಪೋತುಂಡು. ಅಂಚ ಈ ಗಡಿಯಾರಲ್ಲಿ ಇತ್ತು ಒಂಜಿ ಗಡಿಯಾರ ಪೋಂಡು ಹಾವಪ್ಪಂಡ ಕಮೆಂಟ್ಸ್ ಪೂರ ನನ್ನ ನೆಕ್ಸ್ಟ್ ಡೇ ಓದುವೆ ನಾನು ದೀಪಾವಳಿದೆಲ್ಲ ಬಿಸಿ ಅಂಗಡಿ ಪೂಜೆ ಅಂಗಡಿ ಪೂಜೆ ಪಂಡ ನಮ್ಮ ಹೋಟೆಲ್ ಲಕ್ಷ್ಮೀ ಪೂಜೆ ಅವು ಇಂದು ಪೂರ ಉಂಡು. ಅಂಚ ಏನು ಏಪ ಓದುವೆ ಅಂದು ಗೊತ್ತುಜ್ಜಿ ಯಾನ್ ಆಯ್ನಾತ್ ಓದರೆ ಟ್ರೈ ಮನ್ಪುವೆ. ಓಕೆ ಎಲ್ಲ ತಿಕ್ಕುಗ ನಾನ ಎಲ್ಲದ ವ್ಲಾಗ್ ಟೇಕ್ ಕೇರ್ ಬಾಯ್.